ಇಂಚೆ ನಿಗೂಢವಾದ ಕಾಡು, ಇಂಚೆ ದಟ್ಟ ಕಾಡದ ಮಧ್ಯೆ ಒಂಟಿ ಮನೆ. ರಾತ್ರಿ ಅನಗ ರಡ್ಡೇ ಶಬ್ದ ಕೇಳಿ ಒಂಜಿ ಜಿಂಜುಂಬೆದ ಕುಡಂಜಿ ಹೆಜ್ಜೆ. ನಾನ ಹೆಜ್ಜೆ ಪಂಡ ಭೂತ ಸ್ಟೋರಿ ಅತ್ತೊಂದು ಕರಡಿ ಐದುಲ ಭಯಾನ ಕಾರಣ ಎಂಚಿನ ಪನೊಂದುಲ ಯಾನು ಓ ಪಿಕ್ಚರ್ ತುದುಮಿ ನಿಂಚು ಪನೊಂದುಲ ಎನ್ನೆಡ ಐಜಿ ವೀಕ್ಷಕರೇ ಯಾನಿಗಲ ಅಂಚಿನ ಇಲ್ಲ ತೋಚ್ಪಾಂದುಲ್ಲೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಕಡಲ್ದ ಅಂಚಿ ಯಾಂ ಪಾತ್ರದಲ್ಲಿ ನಿಗಲ ಮುಖ್ಯದ ಕಾವ್ಯ. ಗುಡ್ ಮಾರ್ನಿಂಗ್ ಫ್ರಮ್ USA. ಉಡಲ್ದ ಅರಸಿ ಬರುವನ ಓಡತಿ. ಸೊ ಎಂಗಲ್ ಬಾಯ್ದ the great Smoky Mountains. So Smoky Mountains in the dai panpedi marinigal story panpe. But aidumbu engu kode ratri journey mantidu unchila baidave. ಆ ಇಲ್ಲು ಐದು ಕ್ಯಾಬಿನ್ಸ್ ಅಂತ ಪನ್ಪೆರು ಮೊದಲು ಫ್ಯಾನ್ಸಿ ಅದು ಕ್ಯಾಬಿನ್ಸ್ ಅಂತ ಪನ್ಪೆರು. ಸೊ ಯಾನಿಗಲೇ ತೋಚ್ಕೋವೆ ಮುಲ್ಪ US ಸೈಡ್ ಐತೆ ಒಂಜಿ ಫುಲ್ ಫಾರೆಸ್ಟ್ ಏರಿಯಾ ಮಧ್ಯದಂಚೆ ಕ್ಯಾಬಿನ್ ಎಂಚ ಇಪ್ಪುನುಂಡು. ಸೊ ತುಕ ನಮ್ಮ ಇಲ್ಲು ಮಾತು ಉಲಾಯ್ ತುಕ ದಿಸ್ ಇಸ್ ಗೋಯಿಂಗ್ ಟು ಬಿ ಮೈ ಫಸ್ಟ್ ಹೋಮ್ ಟೂರ್. ಸೊ ಯಾನ ಮಸ್ ಎಕ್ಸೈಟೆಡ್ ಆದುಲೆ ಅಂಚನೆ ಎಂಕಲ್ ಒರ್ಮ ಜನ ಬೈದ. ಸೊ ಯಾನಿಗ ಲೈಕ್ ಮಾತಾಗಲ್ಲ ಇಂಟ್ರೊಡ್ಯೂಸ್ ಮಾಡ್ಪೆ. ಸೊ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ಇಲ್ಲದ ಇಂಚಪ್ಪ ಇದೆ ನಮ್ಮ ಕಾಸ್ ಮಾತದ ಇರ್ತದಲ್ಲ ಸೈಡ್ಗೂ ಉಲಾಯ್ ಇಂಚ ಕೊಗ್ಗನ ದುಂಬೆ ಇಂಚ ಬ್ಯೂಟಿಫುಲ್ ಸ್ಪಾಟ್ ಉಂಡು. ಸೊ ನೆಕ್ ದಾದ ಪಡ್ಪಡ್ಬೋದನೆ ದಾದ ಪಡ್ಪಡ್ಬೇಕು ಫೈರ್ ಪ್ಲೇಸ್. ಸೊ ಬೇಸಿಕಲಿ ದಾದ ಗೊತ್ತಿದೆ ಜನಕುಲ್ ಮುಲ್ಪ ಮಧ್ಯಡಿಂಚು ಕನಕ್ ಮತ್ತೆ ಪಾಡ್ ಆಯ್ತು ತೂಪದ ಸುತ್ತ ಕುಲುಂಡು ಒಂಚ ಗಮ್ಮತ್ ಮಾಡ್ತಾರೆ ರಾತ್ರಿ ಅನ್ನಾಗ ಒಂಚೂರು ಚಿಲ್ ಮಾಡ್ತಾರೆ. ಸೊ ಎಂಕಲ್ ಕೊಡೆ ಯಾನ್ ಟ್ರೈ ಮಾಡ್ಪರೆ ಬಂದಾಗ ಭಾರಿ ಚಳಿ ಅವೆ ಮುಲ್ಪ ಆಲ್ಮೋಸ್ಟ್ ಇದೊಂಜಿ 10 ಡಿಗ್ರಿ ಸೆಲ್ಸಿಯಸ್ ರೇಂಜ್ ಇಪ್ಪ ಅಂದ ಪಡ ಮಸ್ತ್ ಚಳಿ ಉಂಡು. ಸೊ ಒಂದು ಇಂಚ ಗೊತ್ತೆ ಅಂಚನೆ ರಾತ್ರಿ ಬರ್ತದೆ ಇಂಚ ಚಿಲ್ ಮಾಡ್ತಿರ್ತಿದೆ. ಬಟ್ ಲೆಟ್ಸ್ ಗೋ ಇನ್ ಸೈಡ್ ದ ಹೌಸ್. ಸೊ ಲೈಕ್ ಒಂದು ವಿಷಯ ನೋಟಿಸ್ ಮಾಡ್ತಾಳೆ ವಿಶ್ಕರೆ ಈ ಕ್ಯಾಬಿನ್ ಒಂಥರ ಆಯ್ತಾ ಕಲರ್ ಆವಡು ಆಯ್ತು ಒಂಜಿ ವಿಶೇಷತೆ ಆವಡಿತೆ ಎವ್ರಿ ಆಬ್ಜೆಕ್ಟ್ ಒಂಥರ ಪೊರ್ಲುಂಡವೆ ನಿಗಲಿ ಖುಷಿ ಆಪುಂಡು. ಸೊ ಒಂದು ಲೈಟ್ ಬಲ್ಬು ಒಂದು ಎಂಟರ್ ಆಪನಮ್ಮ ಇಂದಿನ ಆರ್ಟಿಸ್ಟಿಕ್ ಆದನ್ನುತ್ತದೆ ಒಂದು ಕಲ್ಲು ತೆಗೆದ ಅವಾಗ ಒಂದು ಮರ. ಸೊ ಒಕ್ಕಂಜಿ ಲೀವ್ಸ್ ಕಲರ್ ಸಿಕ್ಕುಡಿಂಚ ಎಲ್ಲೋ ಕಲರ್ ಒಂದು ಬಿಜಕರೆಲ್ಲ ಕಲರ್ ಉಂಡು ಹಣ ಫ್ಯಾನ್ಸಿ ಉಂಡು. ದಾದಪಂಡ ಐತೆ ಫಾಲ್ ಸೀಸನ್ ನಡುತ್ತಂದು US ಸೈಡು ನಮ್ಮೋಡಿತ್ತೆ ಮರಿಗಾಲ ಆರೆಗಾಲ ಬೆಸಗಾಲ ತಿರುಗ ಒಂದು ಒಂಚೂರು ಫ್ಯಾನ್ಸಿ ಅದು ಸ್ಪ್ರಿಂಗ್ ಫಾಲ್ ಅಂಡ್ ವಿಂಟರ್ ಅಂಚ ಬರುತ್ತೆ. ಸೊ ಇದು ಫಾಲ್ ಸೀಸನ್ ದಾದಪ್ಪನ ಪಂಡ ನಿಗಲ್ ವೀಡಿಯೋ ಆಲ್ರೆಡಿ ತೂದಿಪ್ಪರು ಫುಲ್ ಮರ ಮಾತ ರೆಡ್ ಆದಿಪ್ಪುನು ಬೊಕ ಯೆಲ್ಲೋ ಕಲರ್ ಆದಿಪ್ಪುನು. ಸೊ ಅವು ಬರ್ತದೆ ಇಂಚ ಬೋರ್ಡ್ ಓಕೆ. ಸೊ ಫುಲ್ ಲೀವ್ಸ್ ಮಾತ ಬೋರ್ಡುನು. ಬಟ್ ಈಗ ಯೂನಿಟ್ ದ ಪುದರ್ ಬಿ and I have this beautiful blue color door. Into blue color pada mast ishta. So I love the entrance. So let's see encha undu illada ulai. So enter right kudle inkali sikkuno hall ada. So enter right kudle inkali sikkuno left side idu hall. So this is the hall. It must artistic aad mandiru. These are all my friends. Say hi to my family. मम्मी मारे फ्रेंड्स एंड तुले पेंटिंग उंडु इदे तुले कने एंड टीवी लो कोड्तारे इंकलिगु ఒక చైర్ ల్యాప్ ఎవ్రీథింగ్ ఇస్ లైక్ కైండ్ ఆఫ్ ఆర్టిస్టిక్ అండ్ ఇన్ సింపుల్ బాకి లెట్రా ఇంకలిగి సిక్కులు సో దిస్ ఇస్ లైక్ super beautiful super cool and तुले व्यू तुले मुल्ता ಏದು ಪೊರ್ಲುಂಡು ಇಂಕ ಮಸ್ತ್ ಇಷ್ಟ ಇಂಕ ಆಕ್ಚುಲಿ ಕೋಡೆ ಬರ್ನಾಗ ರಾತ್ರಿ ಆದಿತ್ತು ನಾವೇ. So yaar ratri in tugere sikkide ji like expectation intena but still I was not sure. So when I came in the morning I was like so surprised. Eid porlu nandu mast surprise aaditna. So vikshakare nigal tugilaga our Smoky Mountains mast beautiful and inga mast question finally uncle incha tugere incha place batta nandu and so ondonje attu namak ittu pona kudinchi place undu where I can go
and chill ಮಾಡ್ಕೊಳ್ಳಿ ಮರತಾನೆ ಸೊ ಆರ್ಟಿಸ್ಟಿಕ್ ಆದಂದು ಮರತಾನೆ ಗಾಳಿ ತೊಂದರೆ ಮುಲ್ಪನೆ ಬರ್ತಿದ್ದು ನಮಗೆ ಇಂಚ ಕಾಫಿ ಕೊರಲಿ ಅದು ನಮ್ಮ ರಾತ್ರಿ ವನಸ್ಲ ಮಾಡ್ಕೊಳ್ಳಿ ಸೊ ಒಂದಿನ ಇಂಕ ಮಸ್ತ್ ಇಷ್ಟಾಂಡು ఒక ಬಲೆನೇ ಗುಲಾಬಿ ಇಡೀ ಬಲೆ ನಮ್ಮ ಮಾತು ಸೇದು ಇಡೀ ಒಂದೇ ಪ್ಲೇಸ್ಗೆ ನಮಗೆ ಕುಡೋರು ಬಟ್ಟ ಸೊ ಕುಡಂಚಿದ ಅದಕ್ಕನ್ನ ಮುಲ್ಪ ಜನಕ್ಕಳಿಗೆ ಗೊಬ್ಬರ ಪಣ್ಣ ಮಸ್ತ್ ಇಷ್ಟ ನಮಗೆ ಇಷ್ಟನೇ ಆ್ಯಂಡ್ ಆ ಪೂಲ್ ಸೊ ಪೂಲ್ ಗೊಬ್ಬರ ಮಲ್ವಾ ಸೊ ಒಂದು ಪೂಲ್ ಟೇಬಲ್ ಆ್ಯಂಡ್ ಹಾಂ ಪೂಲ್ ಟೇಬಲ್ ಸೊ ನಮ್ಮ ಗೊಬ್ಬಲಿ ಒಂದೊಂದು ಐತಂದ್ರೆ ಸ್ಪೇಸ್ಲ ಮಂದಿರು ಪಣ ಇಮ್ಯಾಜಿನ್ ಮನ್ಬಲೆ ಈ ಕಡೆ ವೀಲ್ಸ್ ತಗೊಟ್ಟಿದ್ದು ನಮ್ಮ ಪೂಲ್ ಟೇಬಲ್ ಗೊಬ್ಬರ ಏದು ಕೊಡ್ಲಿಪ್ಪದೆ ಆ ಒಂದು ಎಕ್ಸ್ಪೀರಿಯನ್ಸ್ ಸೊ ಲೆಟ್ಸ್ ಸಿ ಬೇಕಾದ ಒಂದು ಎಕ್ಸ್ಪ್ಲೋರ್ ಮಾಡ್ತಿದ್ದ ಅವಾಗ ಒಂದು ಯಾರು ಹೋಗಿದ್ವಿ ಓಕೆ ಸೊ ಒಂದು ಸರ್ಪ್ರೈಸಿಂಗ್ ಪ್ಲೇಸ್ can I open it? Okay. How do I open? Should I slide it? Okay. So ವೀಕ್ಷಕರೇ ನೆಟ್ಟಪುದರು ಜಕೂಸಿ ಪಡೆದು ಆ್ಯಂಡ್ ಒಂದು ದಾದ ಪಂಡ ಓಕೆ ಸುಲೇ ಪಿದಾಡ್ ಫುಲ್ ಚಳಿ ಆವೆ ಇಡೀ ಎನ್ವೈರ್ಮೆಂಟ್ ಒಂಥರ ಚಳಿ ಉಂಟು ಅಪ್ಪಗೆ ಪೂಲು ಬೆಚ್ಚ ನೀರು ಕುಲೊಂದು ಚಿಲ್ ಮಾಡ್ತಾರೆ ಮಜಾ ಬರುತ್ತೆ ಆ್ಯಕ್ಚುಲಿ ಒಂದು ರೀತಿ ಬೆಚ್ಚ ನೀರು ಬರೋದು ఇప్పుడు ಸೊ ನಮ್ಮ ಜಸ್ಟ್ ಫುಲ್ದಿಂಚ ಚಿಲ್ ಮಾಡ್ತಾರೆ ಸೊ ಅವು ಆ್ಯಂಡ್ ದೆನ್ ವ್ಯೂ ఉండదు అంటే సో ಯಾరైతే ಬಂದ್ ಮಾಡ್ತಿರ್ತಾರೆ అయితే ಮಧ್ಯೆ ಫುಲ್ ಕೂಡ ಲೀವ್ಸ್ ಮಾತಬಹುದು ಬಟ್ ದೆನ್ ವಿ ಕ್ಯಾನ್ ಆಲ್ಸೋ ಯೂಸ್ ದಿಸ್ ನೆಕ್ ಜಕೂಸಿ ಅಂತ ಮಾಡ್ತಾರೆ इंको इवन इंको लोग प्लेस सेलेक्ट ಮಾಡ್ತಿದ್ದೆ ಯಾವ ಜಕೂಸಿ ತೋನ ಐ ಆಮ್ ಲೈಕ್ ಸೋ ಎಕ್ಸೈಟೆಡ್ ಸೊ ನೆಕ್ಸ್ಟ್ ಪ್ಲೇಸ್ ಬರ್ತಿದ್ದು ಐ ಡೋಂಟ್ ನೋ ವಾಟ್ ಇಸ್ ದೇರ್ ಯು ವಾಟ್ ಟ್ರೈಲ್ ಓಕೆ ಸೊ ನಮ್ಮ ಹೊಡಿತೆ ನಮ್ಮ ಹೈಕಿಂಗ್ ಮಲ್ಪನ ಮಾದ ಪ್ಲೇಸಸ್ ಉಂಟು ಅಂಚನೆ ಮುಲ್ಪಲ ಬಟ್ ನಮಗೆ ಟ್ರೈಲ್ ಅಂದಿಪ್ಪುಂಡು ಟ್ರೈಲ್ ಪಣ್ಣ ದಾದ ಪಣ್ಣ ಒಂಚ ದಾರಿ ಲೆಕ್ಕಾವೆ ಪಣ್ಣ ಪೋಪಿನ ದಾರಿ ನಮಕೊಂಚಿ ಪೋಯ್ರೆ ಗೊತ್ತಾಗ್ಬಿಡುತ್ತೆ ಇಂಚ ದಾರಿ ಮಂತ್ ದೀಪರು ಸೊ ಮುಲ್ಪದಿಂಚು ಸೀದಾ ನಮಗೆ ಹೈಕಿಂಗ್ ಮಿತ್ತರನ್ ಪೋಲಿ ಒಂದಿತ್ತೆ ಇತ್ತೆ ಇಂಕಲ್ ಪೋಯಿಲ್ಲ ಕಿಚನ್ ಪ್ಲೇಸ್ ಕಿಚನ್ ಇಸ್ ಆಲ್ಸೋ ಸೋ ಬ್ಯೂಟಿಫುಲ್ and tuli namakincha ordering mother side think deeply, speak gently, love much, laugh a lot, work hard, give freely, and be kind. Most important, let's all be kind. Okay, so our inkala fancy kitchen inga kanida sorry onchuru anjinchi adippu darpana kanalakku ingal gadibidi ready ata so tuli microwave lo undu namaku cooking lo manpoli ningala stove undu boka ಅವಾಗ ಕಬೋರ್ಡ್ ಮಾತ ಉಂಟು ನಮಗೆ ಐಟ್ಲ ಐಟಮ್ಸ್ ಮಾತ ಇಟ್ಕೊಂಡು ಸೊ ದಾದ ತೊಂದರೆ ಇಚ್ಚಿ ಅವನ್ ಉಂಡು ಸೊ ನಮಗೆ ಬೇಕ್ ಮಾಡ್ಕೊಡಿರ್ತೀರ ಅವನ್ ಉಂಟು ಬೊಕ್ಕದಲ್ಲಿ ಸೊ ನಮಗಿದೆ ಮಿಕ್ಸರ್ ಉಂಡು ಮಿಕ್ಸರ್ ಯೂಸ್ ಮಾಡ್ಕೊಡು ನಾಂಡ ಬೊಕ್ಕ ತುಲಿ ಒಂದು ಮಿಲ್ಕ್ ಶೇಕ್ ಮಾಡ್ಕೊಡು ಉಂಡು ಸೊ ಮಸ್ತ್ ಐಟಮ್ಸ್ ಉಂಡು ಕಾಫಿ ಸೊ ಕಾಫಿ ಲವರ್ ಆದಿನ ಕಾಫಿ ಉಂಡು ಅವಾಗ ಇನ್ನ ಫೇವ್ರೆಟ್ ಫ್ರಿಡ್ಜ್ ಉಂಟು ತುಲಿ fridge items landu okay so our iBook let's see what is there in this is it locked okay so okay yarigile rooms batidu ee idi cabin do mooch bedrooms illu so this is like one of the room tule ontara comfy adadu maglu choose manina color avadu bed spread aboka onjinjittu lamp avadu idi colors mada correct ah blend apuno ninge feel apuno so ontara cozy feeling barpuno so kudunji attached bathroom la undu so this is like one bedroom da ava iboke nama poi make okay so let's go upstairs so uni bartidu inga stairs undu so stairs ide mitte barnaga namaku first floor sikkudu so everywhere agulincha great snowy mountains da pictures maada paadbedu so undu kudunchi room ave again ಮಸ್ತ್ ಕೋಸಿ ಆದುಂಡು ಎಂಕದ ಮಸ್ತ್ ಇಷ್ಟ ಅಂಡ್ ಇಟ್ಸ್ ಲೈಕ್ ಸೋ ಬ್ಯೂಟಿಫುಲ್ ಮೌಂಟೇನ್ ಮಧ್ಯೆ ಒಂಜಿ ಇಂಚಿನ ಪ್ಲೇಸ್ ಇಡಿಪೇರು ಮಸ್ತ್ ಖುಷಿ ಆಪುಂಡು ಒಂಜಿ ಬಾತ್ರೂಮ್ ನಿಗರೆ ತೋಚ್ಪವೆ ಯು ವೋಂಟ್ ಬಿಲೀವ್ ಮಸ್ತ್ ಮಲ್ಲ ಉಂಡು ಬಾತ್ರೂಮ್ ಎಂಕುಲು ಇಂಪ್ಯಾಕ್ಟ್ ಜೋಕ್ ಮಾಡ್ತಂದಿತ್ತ
ಒಂದು ರೂಮ್ ಇರ್ದ ಬಾತ್ರೂಮ್ ಅಲ್ಲ ಒಂದೊಂದು ತುಲೆ ಇದು ಸ್ಪೇಷಿಯಸ್ ಆದಂಡು ಇದು ಆರ್ಟಿಸ್ಟಿಕ್ ಆದಂಡು ಎವ್ರಿವೇರ್ ಸೊ ಮಸ್ತ್ ಖುಷಿ ಅಂಡ್ ಸೊ ಮಸ್ತ್ ಎಡ್ಡೆಡ್ ನೀನು ಬಿಲ್ ಮಂದಿರು ಇಡೀ ಸ್ಟ್ರಕ್ಚರ್ ಅವ ಇವಾಗ ನಾವು ಒಂಚಿ ರೂಮ್ ನೋಡಿದ್ದೇನೆ ಸೊ ನೆಕ್ಸ್ಟ್ ರೂಮ್ ಬಂದಿದ್ದು ದಿಸ್ ಇಸ್ ದ ಫೈನಲ್ ರೂಮ್ ಆಫ್ ದಿಸ್ ಹೌಸ್ ಟೂರ್ ಬ್ಲಾಗ್ ಸೊ ಒಂದು ಬಂದಿದ್ದು ಕುರಂಚಿ ರೂಮ್ ಫ್ರಮ್ ವೇರ್ we get to see the beautiful balcony view so multid namaku mast kollaina onchi view sikkundu so isira ಒಂದು ಮಾದರಿನ friends magulu so friends these are all my viewers and subscribers whoever have not subscribed are going to subscribe and ನಮ್ಮ ಕ್ಯಾಮರಾಮನ್ ನಮ್ಮ ಜೊತೆ ಇದ್ದಾರೆ ಮಿಸ್ಟರ್ ನಾಯಕ್ ಅವ್ರ ಬಗ್ಗೆ ಹೇಳ್ತೀನಿ ನಾನು ನಮ್ಮ ಹುಡುಗಿದ್ದಾರೆ ಮಿಸ್ಟರ್ ನಾಯಕ್ ಉಳ್ಳರೆ ಬಟ್ ಎನಿವೇಸ್ ಸೊ ಈ ವಿಡಿಯೋ ಇಡೀ ಮುಕ್ತಾಯ ಒಂದು ವೀಕ್ಷಕರು ನಿಮಗೆ ಈ ವಿಡಿಯೋ ಇಷ್ಟ ಆದ ಪ್ಲೀಸ್ ಲೈಕ್ ಸಬ್ಸ್ಕ್ರೈಬ್ and share thank you bell icon